Specs dia adalah wow, super. Yeay. Kau apa? Kau apa teh Barsada? Barsada kau apa balne? Kau apa teh Barsada? Hai balne. तुले आने एनर्जी निकले गोत्तांड बुढ़िया Hi, welcome to BK Christian YouTube channel. Idi ingkala Purvikna birthday ancha enonji photo shoot malpuga bandu plan malda. Ancha murani onam dani onji photo kala sari gattu untije. Ancha ini untu ena bandu ka ready avundulle encha ready avundulle panto java. Good morning alli. Dura bidani Purvik. Good morning alli. Tata na. Tata bobina. Tata bobina. Wait. Kaida. Brra bobina. Dura bobini. Huh? Karda. Dura. Huh? Chamian perna anda. Happy birthday na. Irna happy ya. Happy. Huh? Happy ata Irna. Pota. Pota de pernina pota. Untung korupmu. Pota. Ini Jawa ya? Hah? Ya, karda. Ini karda ya? Anda? Dura pun dura teh. Hah? Hah? Dah, padi. Purike. Anggi. Kawan. Ande. Ande ancan pera encina. Nikle. Kawan cah. Purvik. Irna happy birthday neni. Happy birthday na. Happy. Purvik tule almost ready aye photo shoot go ini varian josh dulle budpera gottiji hi balle hi ini bari josh dulle Purvik engala hi bari style ad ready avundulle namma Purvik ಬಾರಿ ಕುಸಿಟ್ಟುಲ್ಲೇರಿ ಮೂಲ ಪೂರ್ವಿಕ್ನ ಅಮ್ಮೇರ್ಲೊಲ್ಲೇರಿ ರೆಡಿ ಮಲ್ತಂದು ಪೂರ್ವಿಕ್ನ ಅಮ್ಮೇರ್ಲೊಂಜಿ ಹಾಯ್ ಬಲ್ಲದುಗ ಅಂಜನೆ ಆಮೇಟ್ ಅಜ್ಜೇರ್ಲೊಲ್ಲೇರಿ ಬೊಕ್ಕ ಧನುಲ್ಲೆ ಅಂಚನೆ ಮೂಲು ಕಾಟಿ ಪೂರ್ವಿಕ್ನ ಕಾಟಿ ಟೋಪಿ ಬಿಡ್ಚಿ ಹ್ಯಾಪಿ ಬರ್ತ್ಡೇ Glass on. Hi man, how are you? Man? How are you? Happy birthday. Happy birthday. Kai kolle ajja kai kolle. Happy birthday. Boy kina happy birthday. ದೊಡ್ಡ ಪ್ಲೇ ಇಂದು ಪೂರ್ವಿಕ್ನ 2ನೇ ವರ್ಷದ ಬರ್ತ್ಡೇ ಸೆಲೆಬ್ರೇಷನ್ ಮಾಲ್ತೊಂದು ಪುನೆಂಕಲ್ ಫಸ್ಟ್ ವರ್ಷದ ಬರ್ತ್ಡೇ ಆತಂಡು ಫಸ್ಟ್ ವರ್ಷ ಫೋಟೋ ತೆಪ್ಪುರಾಗ ದಾಲ ತೊಂದರೆ ಜನ ಆರಾಮಡು ಇತ್ತಿ ಈ ವರ್ಷ ಎಂಚ ಗೊತ್ತಿಜ್ಜಿ ಈ ವರ್ಷ ಒಂಜಿ ಫ್ಯಾಷನ್ ದೆಪ್ಪುಗ ಪಂಡದ ಎಂಕಲ್ ಒಂಜಿ ಆಲೋಚನೆ ಮಾಲ್ದ ಭಯಂಕರ ಪೋಕ್ರಿ ಸಾಯ್ಬೆ ಭಯಂಕರ ಪೋಕ್ರಿ ಸಾಯ್ಬೆ ಅದ ಬಾ
ಪೂರ್ವಿಕ್ ಅಲ್ಲ ದೊಡ್ಡ ಬರ್ತೀರಿ ದೊಡ್ಡ ಒಂಜಿ ವಿಶ್ ಮಾಡ್ಲೆ ಹ್ಯಾಪಿ ಬರ್ಡೇ ಪೂರ್ವಿಕೆ ಹುಟ್ಟು ಬರ್ಬದ ಶುಭಾಶಯಗಳು ಖುಷಿ ಎಂಕಲ್ ಅವೇ ಇನಿ ಪಂಡ ಬರ್ಸ ಬುಡೊಂದಿಜ್ಜಿ ಫೋಟೋಶೂಟ್ ಮಾತ ಮಲ್ಪೆರೆ ಎಂಚ ಫಸ್ಟ್ ಒಂಜಿ ರಡ್ಡ್ ಮೂಜಿ ಡ್ರೆಸ್ ಪ್ಲಾನ್ ಮಲ್ದ ತೋಡು ಎಂಚ ಆಪನ್ ಪಂಡದು ಬರ್ಸ ಕರೆಕ್ಟ್ ಬುಡ್ಡು ನಾನು ತುಂಬ ಬತ್ ನನ್ನ ಪಿದೆ ಔಟ್ಡೋರ್ ಪೋಯಿ ಶೂಟ್ ಮಲ್ಪಗ ಪಂಡದು ಎಂಚ ತೂಕ ಎಂಚಿನ ಮಾತ ಆಪನೊಂದು ಸೂಪರ್ ಮ್ಯಾ ಓಸಮ್ ಮ್ಯಾ ಯಾವಾ ಏರಿಯಂದು ಹೀರೋ ಟಟ್ಟಡಟ್ಟಡಾ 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 ಡಡಡಡಟ್ಟಡಾ ಡಟ್ಟಡಟ್ಟಡ ಹೀರೋ ಎರಡು ಮುಟ್ಟೆರಜ್ಜಿನಾ ತರವಿಜಾಲ್ ಮುಟ್ಟೆರಜ್ಜಿ ಎಂಕ್ಲ ಒಂಜಿ ಫ್ಯಾಷನ್ ಡ್ರೆಸ್ ಅಂಚರ ಒಂಜಿ ಟ್ರೆಡಿಷನಲ್ ಡ್ರೆಸ್ ಉಂಡು ಸಿಂಪಲ್ ಆದ ಒಂಜಿ ಟ್ರೆಡಿಷನಲ್ ಡ್ರೆಸ್ ಸೆಲೆಕ್ಟ್ ಮಲ್ಲ ಅಂಚ ಫಸ್ಟ್ ಮಲ್ಪಗ ಪಂಡದ ಒಂಜಿ ಆಲೋಚನೆ ಮಲ್ದಿನಿ ಮೇಕ್ ಓವರ್ ಬೈ ಧನು ಕೊಡ್ಡೆ ಆಮೇಟ್ ಅಜ್ಜೇರ್ಲ ಲಾಗ್ ಮಾಡ್ತದಲ್ಲೇ ಬಾಲದ ಅಜ್ಜೇರ್ಲ ಲಾಗ್ ಮಾಡ್ತದಲ್ಲೇ ಇಲ್ಲ ನಿಲ್ ಮಾರ ಶಂಕರ ತುಲೆ ಏಗ್ಲೆ ಫೈನಲ್ ಟಚ್ ಏಗ್ಲೆ ಸ್ಪ್ಯಾಕ್ಸ್ ದಿಯೋದಲ್ಲ ವಾವ್ ಸೂಪರ್ ಯೋ ಮಲ್ಪ್ಲೆ ಯೋ ಹಾಯ್ ಯೋ ಅದು ಅಕ್ಲ ಕೊಂಚ ಕಿಸ್ಕೊಲ್ಲೆ ವಾವ್ ಓಯ್ ನನ್ನ ಫೋಟೋ ಶೂಟ್ ಮಲ್ಪೆರೆ ಬಿದ್ದಾಡ್ನಿ ಎಂತ ತೋಜ ಡಿಫ್ರೆಂಟ್ ಅದ ಗ್ಲಾಸ್ ಬತ್ತರೊಟ್ಟಿಗೆ ಜನ ಫುಲ್ ಚೇಂಜ್ ಶೂಟ್ ರೆಡಿ ಆನೆ ಎಂಕ್ಲನ ತೂಕ ಔಟ್ಡೋರ್ ಪೋಸ್ಟ್ ಶೂಟ್ ಮಲ್ತೊಂಬ ಬರ್ಕ ಅಲ್ಲ ದೊಡ್ಡ ಸೂಪರ್ ಅಂಜಿ ಕಿಚ್ಕೊಲ್ಲೆ ದೊಡ್ಡ ಗಂಜಿ ಕಿಚ್ ದೊಡ್ಡ ಕಿಚ್ಕೊಟ್ಟಿಗೆ ದೊಡ್ಡಗ ಸೂಪರ್ ಪೈ ದೋಮಿಯಪದ ಜಂಕ್ಷನ್ ಪಂಚಾಯತ್ ಸ್ಕೂಲು ವಿಲೇಜ್ ಆಫೀಸ್ ಪೂರ ಒಟ್ಟಿಗೆ ಉಂಟು. ಜೋರು ಬರ್ಸಾರೊಂದುಂಡು ಎಂಕ್ಲು ಪಂಡಿ ಜನ ಬರ್ಸಾರಿ ಕಟ್ಟು ಬುಡುಪುಚ್ಚಿ ಹೋಗಿ ಇಂಗ್ಲ ಫೋಟೋ ಶೂಟ್ ಅಲ್ತಾರೆ ದೊಂಬುಲುಂಡು ಬರ್ಸಲುಂಡು ಅಂಚಾದ ಒಂಜಿ ಬರ್ಸ ಬುಡು ಪನ್ಪುಡಂಜಿ ನಿರೀಕ್ಷೆಡ್ ಪೋವೊಂದುಲ್ಲ ಒಂಜಿ ಘಟ್ಟದ ಲೆಕ್ಕನೆ ಆತಂದು ಭಯಂಕರ ಮುಗಾಲುಂಡು ಆಸೆ ಸೋಲಾರ್ದ ಪ್ಯಾನಲ್ ಉಂಡು ತುಲೆ ಫುಲ್ ಫಸ್ಟ್ ಅದಾವು ಮೂಲ ಕೈತಳ್ಳು ಪಣಿ ಸೋಲಾರ್ ಪ್ಯಾನಲ್ ಕೊಮ್ಮಂಗಲ ಅಡಿಗೆ ಪೋಯರ ತೂಕ ನೆಕ್ಸ್ಟ್ ಅಲ್ಲ ಫ್ಯೂಚರ್ ಆಪುಂಡ ಬಸ್ ಬಿಡೊಂದಿಜ್ಜಿ ಅವೇ ಪ್ರಾಬ್ಲಮ್ ಜೋರ್ ಆಗುಂಡು ಅಂಚಿನ ಆಡಲ ನಿಂಜು ಫೋಟೋ ಶೂಟ್ ಮುಗಿಪುನಿ ಜೋರು ಬರ್ಸ ಅವರೊಂದುಂಡು ಫೋಟೋ ಶೂಟ್ ಮಲ್ಪೆರೆ ತಾವೊಂದಿಜ್ಜಿ ವೈಟ್ ಮಾಲ್ತೊಂದುಲ್ಲ ತೋಲ್ ನಿಕ್ಲೆ ಮುಲೆ ಬರ್ಸ ಜೋರ್ ಬರೊಂದುಂಡು ಸೋಕಲೋ ಅಂದ ಪೂರ್ವಿಕ್ ಬಾರಿ ಸ್ಯಾಡ್ ತೂವೊಂದುಲ್ಲ ಆಮೇಕ್ ಪೂರ್ವಿಕ್ ಹಿಂಗೆ ಪಾರೆ ಅದ್ದಾನೆ ಬರ್ಸ ಬರೊಂದುಂಡು ಅತ್ತೆ ಬಚ್ಚ
ಬಚ್ಚ ಬರೋನುಂಡು ದಾದಾನ್ ಬಿಡು ಫೋಟೋಶೂಟ್ ಇರ್ನ ಫೋಟೋಶೂಟ್ ಬಚ್ಚ ದಾದ ಮಲ್ಪುಣಿ ದಾದ ಮಲ್ಪುಂಡಮ್ಮ ಬರ್ಸ ಬನ್ನಾಗ ಕೊಡೆ ಉಂಡೇರಿಡ ಕೊಡೆ ಓಂಡು ಕೊಡೆ ಬರ್ಸಾಡ ಬನ್ಲೆ ಆವಂದು ಬನ್ಲೆ ಬರ್ಸಾಡ ಅಂದ್ ಬೇಗ ಉಂಟು ಬರ್ಸಾ ಬಲ್ನೆ ಕೋಪತೆ ಬರ್ಸಾಡ ಕೋಪ ಬಲ್ನೆ ಕೋಪತೆ ಬರ್ಸಾಡ ಬಲ್ನೆ ಪೋರೆ ಬೇಗ ಪೋ ಬಲ್ನೆ ಬೇಗ ಪೋ ಎಂಗ್ ಫೋಟೋ ದೆಪ್ಪೇರುಂಡು ಬಲ್ನೆ ಬೇಗ ಪೋ ಪೋ ಅಂದು ಕೋಪಲಾರ್ಪುಡು ಎಂಗ್ಲೆ ಯಾತೆ ಅವಾಗ ಬೆಚ್ಚಲಾಪುಡು ಕೋಪಲಾರ್ಪುಡು ಅದೇ ಬೆಗರ್ ನೀರಿಗೆ ನೀರ್ ಕೊರ್ಲ ಬೇಗರ್ದು ಎಂಗ್ಲೆ ಬಚ್ಚಿದಾಲ ಅಲ್ಲಿ ಎಡ್ಡನ ನೀರು ಎಡ್ಡಣ್ಣ ಗಂಟೆ 11:40 ಬರ್ಸ ಒಂತನ ತೋಜ್ಜಿ ಅದ ಪೂರಿಕ ಆತು ಬರು ಇಲ್ಲ ಎಂಜ ಧೂಳು ವರ್ಷನ ಅವು ಇಂಚಿನ ಅವು ಧೂಳು ವರ್ಷ ಅತ್ತನ್ನ ಧೂಳು ವರ್ಷ ಅವು ಖಾಲಿ ಧೂಳು ಪೋಡದ ಧೂಳು ಪೋಡ ಧೂಳು ಬರ್ಸದ ಮಗ ಏಕ ಪುದರ್ ಧೂಳು ಬರ್ಸನ ಅವಾಗ ನೇಕದೆ ಬಂಡಿ ಎಂತದ ಎಂತ ಸಾವ ನಿನ್ನದು ಧೂಳು ಬರ್ಸ ಬರ್ತಾ ಉಂಟಲ್ಲ ಹೇಗೆ ಜಪ್ಪುದು ಬಿಡಿಯೇ ಬಲ್ಲೆ ಕಾಟಿನ ಧೂಲ್ ಬರ್ಸಗೆ ಬುಡಿಯ ಓಕೆ ಬರ್ಸ ಉಂತುದುಂಡು ಎಂಕ್ಲೊಂಜಿ ಫೋಟೋ ಶೂಟ್ ಮಲ್ಪ ಟ್ರೈ ಮಲ್ಪ ನನಗೆ ಅರ್ಧ ಗಂಟೆ ಕ್ಲೀನ್ ಅದು ಬುಡ್ಡ ಯಾವ ಎಂಕ್ಲಿಗೆ ಬರ್ಸ ಓಕೆ ಶೂಟ್ ಮಲ್ಪಗ ಓಕೆ ನಂಗೆ ಮೂಲೊಂಜಿ ಲೊಕೇಶನ್ ಉಂಡು ಎಲ್ಲಿ ಒಂಜಿ ಲೊಕೇಶನ್ ಉಂಡು ಒಂಜಿ ಬ್ರಿಡ್ಜ್ ಅಲ್ಪ ಫೋಟೋ ಶೂಟ್ ಮಲ್ಪಗ ಅಂದು ತೂವಲ್ಲಿ ನಿಕ್ಲೆಗ್ ಅಲ್ಪ ಇಂಚರಂಜಿ ಸೇಮ್ ಬ್ರಿಡ್ಜ್ ನಮ್ಮ ಅಂಚಿ ಅಂಗಡಿ ಮೊಗೇರು ಆ ಸೈಡ್ ಉಂಡು ಸೇಮ್ ಆಲ್ಮೋಸ್ಟ್ ನಮ್ಮ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಆಯ್ತಾ ಶೂಟ್ ಮಾತ ಆತಂಡು ಸೋನಿ A73 ಕ್ಯಾಮ್ರಾ 85 ಲೆನ್ಸ್ 1.8 ಗೋಡಕ್ಸ್ ಟ್ರಿಗರ್ ಬಟ್ ಇತ್ತ ಲೈಟ್ ಎಂಕ್ಲು ಕೊರ್ರೆ ಪೋಜದ ಬರ್ಸ ಬತ್ ನಾನು ನಮ್ಮ ಗೋಡಕ್ಸ್ ಮತ್ತ ಒಂಚೂರು ಚಂಡಿ ಆಪನ ಚಾನ್ಸಸ್ ಉಂಡ ಕೋಡದ ಇಂಚನೆ ತೆತ್ತೊಂದಿಲ್ಲ ಅವೈಲೇಬಲ್ ಲೈಟ್ ಇಡ್ದೆ ತೊಂದುಪ್ಪು ನಿತ್ಯ ಎಂಕ್ಲು ರೆಡಿ ಫಾರ್ ಇಟ್ ರೆಡಿ ಸೂಪರ್ ಸ್ಮೈಲಿ ತೆಲಿಕೆ ಲೈಟ್ ಬಾರಿ ಎಡ್ಡು ತೊಲೆ ನಿಕ್ಲೆ ತೂವಲಿ ನೆತ ಫುಲ್ ರಿಸಲ್ಟ್ ಎಂಬಕ ತೋಜಾವೆ ಮೂಲ್ದಲಗೆ ಓ ದೇವರ ಬೂರಿಯರು ಅಯ್ಯೋ ದೇವಾ ಎಂಚ ಅಯ್ಯೋ ದೇವ ಅನ್ಪಣಿ
ಅಯ್ಯೋ ದೇವಾ ಸರ ಪಾಡಿಯರು ಬಾಜಿ ಕೊಡಿಗೆ ಬಾಜಿ ಬಾಜಿಯಾ ವಾಚಿ ಉಂಟು ಎಡ್ಡೆ ಕ್ಲಿಕ್ಸ್ ತಿಕ್ಕಂಡು ಒಂಜಿ 2-3 ನನಂಜಿ ಕಾರ್ ಉಂತಾದ ಇದನ್ನ 2-3 ಫೋಟೋ ಶೂಟ್ ತೆಪ್ಪುಗ ಶಂಕರಣ್ಣ ಶಂಕರಣ್ಣ ಓ ಶಂಕರಣ್ಣ ಅಮ್ಮ ಬರ್ತೀರಿ ಯೋ ಇಂದೆ ಪಟ ಹಾ ಪಟ ಗ್ಲಾಸ್ ಬಾರ್ದೆ ಉಪದ್ರಮ್ಯಾನ್ ಒಂಜಿ ಡ್ರೆಸ್ ದ ಫೋಟೋಶೂಟ್ ಆಂಡ್ ಇತ್ತ ನನಂಜಿ ಡ್ರೆಸ್ ದ ಫೋಟೋಶೂಟ್ ಮಲ್ಪ ರೆಡಿ ಆಗುಲೇರು ನಮ್ಮ ಹೀರೋ ಪೂರ್ವಿಕ್ ಏವೇ ರೋಡ್ ಸೈಡ್ ಎಂಗಲ್ನ ಮಾನದೆತ್ತರತ್ತ ಓಕೆ ಎಂಕಲ್ ಇತ್ತ ಒಂಜಿ ಡ್ರೆಸ್ ಆಂಡ್ ಕುಡೊಂಜಿ ಡ್ರೆಸ್ ಫೋಟೋಶೂಟ್ ಮಲ್ಪೊಡೊಂದು ಅಂಚ ನನಂಜಿ ಪ್ಲೇಸ್ ಚೂರು ಚೇಂಜ್ ಮಲ್ಪಗ ಅಂದುಲ್ಲ ಅಂಚ ತೂ ಒಂದು ಪೋಡುತ್ತೆ ಓಲ ಆವು ಪಂಡದು ತೂಕ ಓಲು ತಿಕ್ಕೊಂಡು ಅವಳು ಅಂತ ದೆಪ್ಪುನೆ ಓಕೆ ಮೂಲಂಜಿ ರಬ್ಬರ್ದ ತೋಟಡುಲ್ಲ ಇತ್ತಂಜಿ ಎಂಕಲ್ನ ಪೂರ್ವಿಕನ ಫೋಟೋಶೂಟ್ ಆವೊಂದುಂಡು ಎಡ್ಡೆ ಇಮೇಜಸ್ ತಿಕ್ಕೊಂದುಂಡು ಎಂಕ್ಲೆಗ್ ಅಂಡ ಆಯೆ ಮಾತ್ರ ಚೂರಿತ್ತ ಉಪದ್ರಗವರೊಂದುಲ್ಲೆ ಉಂತು ನಾವಲು ಉಂತುಜೆ ಅದ ಪೂರ್ವಿಕ ಉಂತು ನಾವಲು ಉಂತುಜೆ ಎಂದ್ ಅಲ್ಲ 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 ತೂಲೆ ಉಂತು ನಾವಲು ಉಂತುಜೆ ಅಂಚಿಂಚಿ ಬಲಿಪುನಿಗೆ ಓಡೆ ಬಲಿಪುನ ಬತ್ತಿ ಹೀರೋ ಫೋಟೋ ತೆಪ್ಪಲೆ ಮೊಬೈಲ್ ಫೋಟೋ ತೆಪ್ಪಲೆ ಅಂಚ ಫೋಟೋ ತೆಪ್ಪಲೆ ಅಲೆ ಎದುರು ಚಿಕ್ಕ ತೆಪ್ಪಲಿ ಅರೆಂದು ತೆಪ್ಪಲೆ ಪಟ ಅಲೆ ತೆಪ್ಪಲೆ ಪೂರೈಕೆ ಅಲೆ ಚಿಕ್ಕಲೆ ಅಲೆ ಮಂಗಿ ಬೂಲಿ ಅಲೆ ಅಲೆ ಅಂಚೆರ್ ದಿಂಚಿದಲೆಗೆ ಅಲೆ ಚಿಟ್ಟೆ ಅಲೆ ಚಿಟ್ಟೆ ಅಲೆ ಮಾಳ ಮಂಗಿ ಸೂಪರ್ ಮಂಗಿ ಆನೆ ಅಂತೇಳಿ ಬನ್ನಿ ಆನೆ ಒಂದು ಪುಚ್ಚ ಮ್ಯಾವ್ ನಾಯಿ ಗೋರೆ ಪುಣಿಂಚ ಬೋ ಆನೆ ಕೋರಿ ನನ್ನ ವಿಡಿಯೋ ವಾವ್ ಸೂಪರ್ ಯಾ ಪಾಡ್ಲೆಗೆ ಸ್ಪೆಕ್ಸ್ ಪಾಡ್ಲೆ ಯಾ ಹೀರೋ ಯಾ ಶಮ್ಮಿ ಹೀರೋಡಾ ಹೀರೋ ಹಾಯ್ ಮಂಪ್ಲೆ ಹಾಯ್ ಹಾಯ್ ಕನ್ನಡ ಕದಿದೆ ಉಲ್ಟದಿಲ್ಲ ಸರಿದಿಲ್ಲ ಕೊಂಚ ಪೀಲಿ ಅಂಚ ಶಮ್ಮಿ ಹೀರೋಡಾ ಶಮ್ಮಿ ಹೀರೋ ಪಲ್ಲೆ ಶಮ್ಮಿ ಹೀರೋ ಪಲ್ಲೆ ಶಾಮಿ ಹೀರೋಡಾ ಹೀರೋಡಾ ಇಂಚಾಂಬ್ಳೆ ಯಾವ್ವ
ಸೂಪರ್ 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 ಇಂಚ ದಿಪ್ಪಲನ್ನ ಇರಾವ ದಿಪ್ಪಲಿ ಸಾಟನ್ನು ಅಡ್ಡಾತನ ಎಂಕ ಯಾಂದಿಪ್ಪ ಈರುಂತಲೆ ಅವಳು ಪೋದುಂತಲೆ ಈರು ಅವಳು ಪೋದುಂತಲೆ ಯಾಂದಿಪ್ಪ ಇರು ಅಲ್ಪ ಪೋದುಂತಲೆ ಯಾಂದಿಪ್ಪ ಏನಂತೂಲೆ ಮರ ಕೊಂಚ ಕೈ ಕೊರ್ಲ ಅಡೆತುಲೆ ಶಮ್ಮಿ ಹೀರೋಡಾ ಹೀರೋ ಶಮ್ಮಿ ಹೀರೋಡಾ ಹೀರೋ ಓಕೆ ಎಂಕಲ್ ಪೂರ್ವಿಕನ ಈ ಡ್ರೆಸ್ ಫೋಟೋಶೂಟ್ ಮುಗಿತಾ ನಾನೊಂಜಿ ಲೊಕೇಶನ್ ಪೋಂದಿಲ್ಲ ಆಯ್ತು ಅದರ ಬಡಾವೊಂದುಂಡ ಅಂಚ ದೆಪ್ಪರೆ ಚೂರು ಉಂತೊಂದಿಜ್ಜೆ ಬಲ್ತೊಂದೆ ಬರೊಂದುಲ್ಲೆ ಬಟ್ ಎಡ್ಡೆ ಕ್ಲಿಕ್ಸ್ ತಿಕ್ಕದುಂಡು ನೆಟ್ ನಿಕ್ಲೆ ಸ್ಕ್ರೀನ್ ತೋಜಾವ ಎಂಕಲ್ ಓ ಮಾತ ತಿಕ್ಕದುಂಡು ನೆಕ್ಸ್ಟ್ ಲೊಕೇಶನ್ ಪೋಕ ನೆಕ್ಸ್ಟ್ ಒಂಜಿ ಕೊಡಿ ಡ್ರೆಸ್ ಉಂಡು ಅಲ್ಪ ಬೋದು ಶೂಟ್ ಮಲ್ಪಗ ಓಕೆ ಟಾಟಾ ಆಮ್ಲೆ ಓಕೆ ಕೊಡೊಂಜಿ ಲೊಕೇಶನ್ ಬತ್ತ ಒಂಜಿ ಪೀಕ್ ಆಲ್ಮೋಸ್ಟ್ ಮಲ್ಲದಲ ಅತ್ ಅಂಡ ಅಂಚಿ ಗುಡ್ಡೆ ಬರ ತೋಜು ನೆಡ್ಡೆ ಈ ಬ್ಯಾಕ್ ಗ್ರೌಂಡ್ ಯೂಸ್ ಮಾಡ್ತದ ಫೋಟೋ ತೆಪ್ಪರ ಪೋಂದುಲ್ಲ ಐತೆ ಮಾಡೆಲ್ ಪೂರ್ವಿಕ್ ರೆಡಿ ಆಯಿ ಪೂರ್ವಿಕ್ ಒನ್ಸ್ ಅಗೇನ್ ಹಾಯ್ ಮಲ್ಪ್ಲೆ ಅವೇ ಎನರ್ಜಿ ಉಂಡು ಸಾಧಾರಣ ಎಂಕ್ಲೆತ್ತ ಫೋಟೋಶೂಟ್ ಸ್ಟಾರ್ಟ್ ಮಾಡ್ತಂಜಿ 1-2 ಗಂಟೆ ಆಂಡ್ ಆನಲ್ಲ ಎಂಗಲ್ಲ ಅವೇ ಎನರ್ಜಿ ಕುಲ್ಲುದೆ ಅವೇ ಎನರ್ಜಿ ಬಾರಿ ಕುಸಿಟ್ ಒಂಜಿ ಫೋಟೋಶೂಟ್ ಕುಲ್ಲುದೆ ಅಂಚ ಹಾಯ್ ಬಲ್ಲೆ ಮಕ್ಕಳಿಗೆ ಹಾಕ್ಲೆ ಮತ್ತೆ ಹಾಯ್ ಬಲ್ಲೆ ತುಲೆ ಎನರ್ಜಿ ನಿಕ್ಲೆ ಗೊತ್ತಾಂಡು ವಿರಾಟ್ ಫ್ಲೋಪ್ ಉಂಟು ಓಕೆ ನಮಕ್ ಈ ಲೊಕೇಶನ್ ಒಂಜಿ 2-3 ಸ್ನಾಪ್ಸ್ ತಿಕ್ನಾತೆ ಉಂತೊಂದಿಜ್ಜೆ ನಾನು ಒಂಜಿ ಡ್ರೆಸ್ ಉಂಡು ಒಂಜಿ ಟ್ರೆಡಿಷನಲ್ ಡ್ರೆಸ್ ಚೂರು ಐಟಾಲ ಒಂಜಿ ಉಂತುನ ತೂಕ ಐಕ್ ದುಂಬು ಆನಂಜಿ ಅಮ್ಮಲ ಒಂಜಿ ಜಾಯಿನ್ ಆಯ್ರೊಲ್ಲಿ ರೊಟ್ಟಿಗೆ ಪೋ ಬಿದಾಡ್ ಪೋ ಕುಡ ಡ್ರೆಸ್ ಬಾರ್ದು ಬಲ ಪೋ ನಾನೊಂಜಿ ಡ್ರೆಸ್ ಬಾಡೊಂದುಲ್ಲೆ ಪೂರ್ವಿಕ್ ರೆಡಿ ಆವೊಂದುಲ್ಲೆ ಓಕೆ ಕುಡೊಂಜಿ ಡ್ರೆಸ್ ರೆಡಿ ಆತೆ ನಮ್ಮ ಪೂರ್ವಿಕ್ ಇತ್ತೆಲ್ಲ ಬಲ್ತೊಂದುಲ್ಲೆ ಆಮೇಕ್ ತೂಕ ಟ್ರೈ ಮಲ್ಪಗ ಜೋರ್ ಬರ್ಸಾತ್ತಂಡು ಆ ಒಂದಿಜ್ಜಿ ಫೋಟೋಶೂಟ್ ಅನ್ಪರೆ ಉಂತೋದುಲ ಇಜ್ಜಿ ಸಂಕಾರಿ ಉಂತೊಂದಿಜ್ಜೆ ಐದು ವನಸ್ಮಾತ್ ಆದಾನ ಬಜ್ಜಿ ಗಟ್ಟ ನಿದ್ರಾರ್ಪ ಓಕೆ ಇನ್ನಿತ್ತ ಎಂಗಲ್ಲ ಫೋಟೋಶೂಟ್ ಆಲ್ಮೋಸ್ಟ್ ಮುಗಿಂಡು ಎಡ್ಡೆ ಪಿಕ್ಸ್ ತಿಕ್ಕಿಂಡು ಕೆಲವು ಅಪಗಂಡ ಒನ್ಸ್ ಅಗೈನ್ ಹ್ಯಾಪಿ ಬರ್ಡೇ ಪೂರ್ವಿಕ್ ಓಕೆ ಈ ವಿಡಿಯೋ ನೀಡಕ್ಕೆ ಮುಗಿತಂದಿಲ್ಲ ನನ್ನಲಾತ ವಿಡಿಯೋಸ್ ಎಂಗಲ್ಲ BK ಕ್ರಿಯೇಷನ್ ಚಾನಲ್ ಬರೊಂದುಪ್ಪುಂಡು ಆತನಟ್ಟ ಟೇಕ್ ಕೇರ್ ಬೈ ಸಿ ಯು ಈ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಲ್ನೆ ಎಂಗಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಲ್ಪಂದು ಹೊಡೆ ಪರ್ ಬೆಲ್ ಐಕಾನ್ ಪ್ರೆಸ್ ಆನ್ ಪ್ಲೇ ಬೆಲ್ ಐಕಾನ್ ಬೆಲ್ಲಲ ಬಾರ್ದು ಪಾಯ್ಸ ಆನ್ ಪ್ಲೇ